ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಪನ್ನೊಂದಿನ ಕೆಲವೊಬ್ಬರು ಶುರು ಮಾಡ್ತಂದಿಲ್ಲ ಏರ್ಪುರ ಏನ ಚಾನಲ್ ಹೊಸ ಅದು ಒಂದಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಸೈಡ್ ಇತ್ತೇನೆ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ ಯಾನ್ ಪಾಡು ಅಂಚನೆ ಹೊಸ ವೀಡಿಯೋಸ್ ನೋಟಿಫಿಕೇಶನ್ ಬರ್ಕೊಂಡು ನಿಕ್ಲಿ ಈಸಿ ಅದೇನೆ ವೀಡಿಯೋಸ್ ಪೂರ ತೋಲಿ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಆಯ್ನಾತ ರೆಗ್ಯುಲರ್ ವ್ಲಾಗ್ಸ್ ಪಾಡ್ರೆ ಟ್ರೈ ಮಲ್ಪೆ ಆ ಒಂದು ಇದೆ ಬಟ್ ಡೈಲಿ ಡ್ಯೂಟಿ ಹೋಗ್ಬೆ ದಾಲ ಕಂಟೆಂಟ್ ಉಪ್ಪು ವ್ಲಾಗ್ಸ್ ಪಾಡ್ರೆ ಅಂಚದು ನಿಕ್ಲಿಗೆ ತೂದು ಬರ್ತಾಮನೆ ನಡಿ ಅಂದ್ ದೂರ ಪೋಂದೊಲ್ಲೆ ಅಂದ್ ಅವ್ಲು ಏನು ದಾದ ಪೂರ ಹಾಪುಣಂದು ತೋಜಾವೆ ಬಲೆ ಫಸ್ಟ್ ಪೋಯ್ನಿ ನೆಲಮಂಗ್ಲ ಬೈಪಾಸ್ ದಲ್ಪ ಪ್ರಸನ್ನ ಆಂಜನೇಯ ದೇವಾಲಯ ಉಂಡು ಯಾನ್ ಇದಮುಟ ಬೋದಿತ್ತಿಜಿ ಫಸ್ಟ್ ಟೈಮ್ ಪೋಯ್ನಿ ಆಡೆ ಪೋದು ಕೈ ಮುಗಿದು ಆಡೆ ಪೋಪಿನ ಪ್ಲಾನ್ ಇತ್ತಿಜಿ ಇಂಕು ಪೋರ ಇತ್ತೀನಿ ಕಾಮಧೇನು ಕ್ಷೇತ್ರ ಊಲೊಂದು ತೋಜಾವೆ ಅಂಚನೆ ಊರವ್ರು ನಮ್ಮ ಇನ್ನೊಂದಿನ ಕಡೆ ಪೂರ ಹೋಗ್ಬೋದು ಅಂಚನೆ ಪ್ಲ್ಯಾನ್ ಉಪ್ಪಂದೇನೆ ಪೋಯ್ನಿ ಡೆಗುಂಜೆ ಅಲ್ತು ಕೈ ಮುಗಿದು ಬೊಕ್ಕ ನೆಕ್ಸ್ಟ್ ಅಲ್ಲಿ ಕಾಮಧೇನು ಕ್ಷೇತ್ರ ಬತ್ತ ರಾಘವೇಂದ್ರ ಮಠ ಒಂದು ಸೆಕೆಂಡ್ ಮಂತ್ರಾಲಯ ಅಂತ ಪನ್ಪೇರು ಯಾನು ಉಲಾಯ್ ಹತ್ತು ವೀಡಿಯೋ ಮಲ್ಪರ ಆಯ್ತು ಬಂಡ ವೀಡಿಯೋ ಎಲ್ಲ ವಿಜ್ಜಿ ಪಂಡೇರು ಅಂಚಾದು ಬಟ್ ಬೊಕ್ಕ ತೂನಾಗ ವೀಡಿಯೋ ಮಲ್ತೊಂದು ಇತ್ತಿರು ಮಲ್ಪೊಲಿ ಇತ್ತುಂಡು ತೂಕ ಕೊಡೋರು ನೆಕ್ಸ್ಟ್ ಫೋನಾಗ ಫುಲ್ ಕ್ಲಿಯರ್ ಆದ ವೀಡಿಯೋಸ್ ಪೂರ ಗೆತ್ತದು ಪಾಡುವೇನು ಇದೇ ಮಾತ್ರ ವೀಡಿಯೋಸ್ ಮಾಡ್ತೀನಿ ಅಯ್ಯ ಬೊಕ್ಕ ಒಂದು ಫೋಟೋ ದರ್ಶನ ಪೂರ ಶೋ ಕೂಡ ಉಂಡು ದಾಲ ರಶ್ ಇತ್ತು ಜಾತು ಒಂಜಿ ರಜೆ ಇತ್ತಂಡಲ್ಲ ಆತು ದಾದನ ರಶ್ ಇತ್ತು ಮೇ ಬಿ ಎಂಗ್ಳು ಅಂತ ಬೇಗ ಪೋತ ಅಂಚಾದು ಅದು ಬೊಕ್ಕ ಬೊಕ್ಕ ರಶ್ ಆಪನ್ ಪಂಡೇರು ಉಲಾದಂತ ವೀಡಿಯೋ ಗಿತ್ತೆ ತುಲ ಅಲ್ಪ ಪಾಡ್ದೇರು ವೀಡಿಯೋ ಮಲ್ಪರ ಇಜ್ಜಿಂದು ಅಂಚದೇನು ಮಲ್ಪರ ಇಜ್ಜಿಂದು ಎನ್ಯ ಅವ್ಳು ಪೂರ ಕೈ ಮುಗಿದು ದೇವರಡ ಪೂರ ನಟೊಂದು ನೆಕ್ಸ್ಟ್ ಎಂಗ್ಳು ಶಿರ್ಡಿ ಸಾಯಿಬಾಬಾ ಅಂದುಂಡು ಟೆಂಪಲ್ ಅಲ್ಪನೆ ಬರೀಟ್ ಅಡೆ ಪೋಯ ನೆಕ್ಸ್ಟ್ ನಾನೇ ಟೆಂಪಲ್ ಮುಖ್ಯ ಪ್ರಾಣ ಆಂಜನೇಯ ಸ್ವಾಮಿ ಅವ್ಲ ವೀಡಿಯೋಸ್ ಮಲ್ಪರ ಆಯ್ತು ಐ ಬೊಕ್ಕ ಬಲ್ಪನೆ ಬನ್ನ ಒಂಜಿ ಗಣಪತಿ ದೇವಸ್ಥಾನ ಇತ್ತು ನಾನು ಚಾಡೆ ಪೋಯ ಪೂರ ಕೈ ಮುಗಿದು ಪೋಯ್ನಿ ಇಗಳು ಸಿದ್ಧಗಂಗಾ ಮಠಕ್ಕೆ ತುಮಕೂರ್ದಲ್ಪ ನಾನು ಫಸ್ಟ್ ಟೈಮ್ ಪೋಯ್ನಿ ಈತ್ ವರ್ಷೋಡು ಬಟ್ ಶೋಕುಂಡು ನಿಕ್ ಒಂದಿನದ ಫ್ಯಾಮಿಲಿ ಟ್ರಿಪ್ ಮಲ್ಪೊಲಿ ಏರ್ ಪೋಪಿನ ಅಲ್ಪ ನೆಲಮಂಗ್ಲ ಆಸ್ಪಾಸ್ ಇತ್ತಂಡ ಶೋಕ್ ಮಲ್ದಿರು ಪಾರ್ಕ್ ಪೂರ ಫೋನಾಗ ವೀಡಿಯೋಸ್ ಮಲ್ತಜನ್ ಪಿರ ಬನ್ನಾಗ ವೀಡಿಯೋಸ್ ಮಲ್ತೊಂಬತ್ತೆ ಒಂದು ಪಿರ ಬನ್ನಾಗ ಪಾರ್ಕ್ ಜೋಕುಲೆ ಗೊಬ್ಬರ ಒಂದಿನದ ಪಿಕ್ನಿಕ್ ಟೂರ್ ಮಲ್ಪೊಲಿ ಆತು ಶೋಕ್ ಮಲ್ದಿರು ಪಾರ್ಕ್ ಪೂರ
ಪ್ರತಿದಿನ ಸಾರ ಜನ ಮನಸ್ಸು ಮಲ್ಪೇರವಳು ಅದಕ್ಕೋಸ್ಕರ ತೊಲೆ ಈ ತರಕಾರಿ ಪೂರ ಕಂತು ಬಂತು ರಾಶಿ ಬಾರ್ದೇರು ಎಂಕುಲ್ಲ ಅಂಚಿನ ಮನಸ್ಸು ಮಲ್ಪುಗಂದಡಿ ಪೋಯ ಪ್ರಸಾದ ಪೂರ ಮನಸ್ಸು ಮಲ್ಪು ಕುತ್ತಿದ್ದ ಅಡಿಯ ಪಿರ ಇಲ್ಲಾಗ ಅದ್ರ ಬಗ್ಗೆ ಗೂಬೆ ಕಲಮ್ಮ ದೇವಸ್ಥಾನ ಪೋಯ ಬಟ್ ಅಲ್ತ ವೀಡಿಯೋಸ್ ಮಲ್ಪ ರಾಯ್ಜೆ ಇಂಕ್ ಎನಿತ ಲಾಗ್ ನೆಡೆಗೆ ಹೆಣ್ಣು ಮಲ್ತೊಂದಿಲ್ಲ ಇಷ್ಟ ಆನಂದೇನುವೆ ನೆಕ್ಸ್ಟ್ ಲಾಗ್ ದೊಡ್ಡ ಅದ ಮುಟ್ಟ ಟೇಕ್ ಕೇರ್ ಬಾಬಾ ಐ ಲವ್ ಯು.